welcome back to my YouTube channel. Yani dada video mantondule panda no hand food eating challenge. Yani kai use man pande food tinodu food kana 1 minute. Itte na ainu oreo kanade 1 ನಿಮಿಷದ ainu oreo kai use man pande tinodu. Time start up now untle. Time start now. Oi. ಅಂಚಿಡ್ದ ಮರ ಕೊಲ್ಪಿನ ಸೌಂಡ್ಗೆ ಏನೊಂದುಂಡು ಯಾನ್ 1 minute ಖಾಲಿ ಮೂಜು ತಿಂದಿನಿ ನನ್ನ ಅಡ್ಡೋರಿದ್ದುಂಡು ಯಾನ್ 1 ನಿಮಿಷ ಐನ್ ತಿನ್ನೋಡು ನನ್ನದಿತ್ತೆ ನೆಕ್ಸ್ಟ್ ಒಂದು ಕವಲೆ ನೆಕ್ಸ್ಟ್ ಮ್ಯಾಂಗೋ ಜ್ಯೂಸ್ ಉಂಡು ನಾನು ಕೈ ಯೂಸ್ ಮಾಡ್ಬಂದೆ ಪರಡು ಟೈಮ್ ದೀಪ ಫಸ್ಟ್ ಟೈಮ್ ಸ್ಟಾರ್ಟ್ ನೌ Yay! ಪೂರ ಪಾರಿಯ ನನ್ನ ಕೈ ಯೂಸ್ ಮಾಡ್ಬಂದೆ ಈ ಬಾಟ್ಲ್ ಹಿಡಿತಿನ ಜ್ಯೂಸ್ ಪಾರಿಯ ನೆಕ್ಸ್ಟ್ ಫುಡ್ ಒಂದು ತೂಕ ನೆಕ್ಸ್ಟ್ ಏನಡುಂಡು ವೆಜ್ ಬರ್ಗರ್ ಇತ್ತೆ ಬರ್ಗರ್ ತಿನ್ಕ ಹ್ಯಾಂಡ್ ಯೂಸ್ ಮಾಡ್ಬಂದೆ ಪೂರ ತಿನ್ನರ ಆಪುಂಡ ಇಚ್ಚನ್ ಗೊತ್ತಿಚ್ಚಿ and try manpuga first timing depend time start now Oh no. Oi. ಒಂಜಿ ನಿಮಿಷಡ್ ಒಂಜಿ ಬರ್ಗರ್ ತಿನ್ನರ ಆಯ್ಚಿ ಈ ತೋನಿಂಡು
ನಾಯಿ ಬುಳಿತೊಂದುಂಡು. ಇತ್ತ ನೆಕ್ಸ್ಟ್ ಫುಡ್ ತುಕ. ನೆಕ್ಸ್ಟ್ ಅಂಕನದೆ 1 ಪೀಸ್ ಕೇಕ್. ಇತ್ತ 1 ಮಿನಿಟ್ ನೆನ್ ತಿನ್ನೋಡು. నేను 1 ಮಿನಿಟ್ ತಿನ್ನೋಲಿ. ಫಸ್ಟ್ ಟೈಮಿಂಗ್ ದಿತ್ತೆ. ಟೈಮ್ ಸ್ಟಾರ್ಟ್ ನೌ. ಈತರಿಂದ ഞാൻ പൂര 1 നിമിഷം ഞാൻ പൂര തിൻപൻ എന്നിട്ട് അണിത്തോരുണ്ട്. ಇತ್ತೆ ನೆಕ್ಸ್ಟ್ ಉಂತುಕ. ನೆಕ್ಸ್ಟ್ ಮ್ಯಾಗಿ ಕಣದೆ ಒಂತೆ ಕಣದಿನಿ ಪಂಡ ಒಂತೆ ತಿಂದದು ಬಂಜಿ ಫುಲ್ಲ ಒಂದು ಬತ್ತಂಡು. Time start now. ಇನ್ನು ನೀರು ನೆಕ್ ಟೈಮಿಂಗ್ ಇಜ್ಜಿ ಇತ್ತೆ ನೆಕ್ ಟೈಮ್ ಇಜ್ಜಿ. ಈತ ತಿಂದದ್ದು ಬಾಜಲ್ ಆದ್ಬೋದು. ಮುಗಿತೊಂದುಲ್ಲ. ಈ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಲೈಕ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ. ಒಂದು ನೆಕ್ಸ್ಟ್ ಯಾನು ಡೇರ್ ಚಾಲೆಂಜ್ ಮಂತೊಂದುಲ್ಲ. ನಿಖಿಲ್ ಓವ ಅಂಡಲ್ಲ ಡೇರ್ ಚಾಲೆಂಜ್ ಕೊರ್ಪುಂಡ. ಈ ವಿಡಿಯೋದ ತೀರ್ಥ ಕಮೆಂಟ್ ಮನ್ಪ್ಲೆ. ನೆಕ್ಸ್ಟ್ ವಿಡಿಯೋ ಡೇರ್ ಚಾಲೆಂಜ್ ಆದಿಪ್ಪುಂಡು. ಅಂಚನೆ ನನಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕು. ಟೇಕ್ ಕೇರ್, ಬಾಯ್ ಬಾಯ್, ಲಾಟ್ಸ್ ಆಫ್ ಲವ್, ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.